Oke, Hare Krishna Matela Swagata, Swagata, Suswagata, Hare Krishna. Namaste, Narasimhaya, Pralada Lada, Daini, Hiranyakashi, Torvaksha, Filarangam, Nakalai, Tona Singa, Paratona Singa, Yato Yato Ya, Mitato Nasinga, Bahi Nasinga, Hridaye Nasinga, Nara Singa Mari, Sharanam Prapade. Navagara Kamalavare Nakamadhuta Sri Dalita Hiranyakashipu Kanovenga Javadruta Narahirupa Jaya Gadi Jare Jaya Gadi Jare Jaya Gadi Jare Jaya Singare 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 Jaya Singare Jaya Prahlad Maharaj Prahlad Maharaj Jaya Bhakta Prahlad Jaya Jaya Prabhupada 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 Jaya Jaya Prabhupada Narasimha Bhagwan ki jai Prahlad Maharaj ki Srila Prabhupada Jai Gaur Premanande Hari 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 Bol Yes Hare Krishna इसको ओडे मुंडे स्टॉप आती नहीं ओडे ओडे मुंडे स्टॉप बंद है वेरी बनोली इस हरे कृष्ण वेरी हरे कृष्ण ओडे ओडे क्लास क्लियर बनोली 4.1 पैन ये वो तो जा कया दादा मन पे नहीं ಪ್ರಹ್ಲಾದಾಗ ಪನ್ಪಿನಿ ಈ ರಾಕ್ಷಸರ್ನಕ್ಕೆ ಸೇರ್ಲ ಅವು ಮತ್ತೆ ಕಲ್ಪರೆ ಓಡ್ಸಿವಣ್ಣ ದೈತ್ಯರ್ನ ತಪ್ಪಲ್ಲ ಬಂತೆ ವಿಷ್ಣುನ ಮಲ್ಪೊಡ್ಸಿ ಬಣ್ಣದು ವಿಷ್ಣುನ ಭಕ್ತಿ ಮಲ್ಪೊಡ್ಸಿ सरे फ्रेंड आत ಕೂಡ यस इनका टॉपिक कोई हरे कृष्णा कृष्ण ओके ಅಂಚದು ಅಕ್ಲೆಗೆ ಪ್ರಹ್ಲಾದನ ಒಂಜಿ ರೋಮಲ ಪಂದಯರಾದ ಪಂದ್ರದ ಚುರುಟು ಮಾದ ಗಾದನ ತೀರಂಡ ಪೆಟ್ಟಾನ ಮಾದ ಎನ್ನ ಒಂಜಿ ರೋಮನ್ ಪಂದವ ಅಂಚನೆ ಮುಟ್ಟೆರಾದ ದಾಲ ಇದನ್ನಿಲ್ಲ ಪ್ರಶ್ನೆಗೇನು ದಾಯಗ್ ಅಕ್ಲೆ ಇದು ಕಯಾದು ಅವಡು ಹಿರಣ್ಯಕಶಿಪು ಅವಡು ಶಂಡವಕ ಅಮರ್ಕ ಅವಡು ಬಕ್ಕನ ಮಾತಾ ಅಸೋಸಿಯೇಟ್ಸ್ ಅವಡು ಅಕ್ಲೆ ಪ್ರಹ್ಲಾದನ มุ ಟ್ಟೆ ರಾತಿಸಿ ದಾಯಗ್ ಹರೇ ಕೃಷ್ಣ
ಪಂಡ ಪ್ರಹ್ಲಾದ್ ಫುಲ್ ಕಾನ್ಸಂಟ್ರೇಷನ್ ಭಗವಂತನ ಮಿತಿ ಆರ್ ಭಗವಂತನ ಮೇಲೆ ಪೂರ ವಿಶ್ವಾಸ ಇತ್ತಂದ ರೈಟ್ ಧ್ಯಾನ ನಡೀತಿರ್ತದೆ. ಫುಲ್ ಕಾನ್ಸಂಟ್ರೇಷನ್ ಪೂರ ಭಗವಂತನ ಮಿತಿ ಭಗವಂತನ ಲಕ್ಷಣ ಓಕೆ ದಯಪಣ್ಣಗ ಅವರು ಟೋಟಲಿ ಕೃಷ್ಣನ ಮಿತ್ತು ಕೃಷ್ಣನ ಪಾದದ ಲೋಟಸ್ ಫೀಟ್ ಐಟಮ್ ಇದ್ದಾರೆ ಅಬ್ಸಾರ್ವ್ ಆಗ್ತಾರೆ ಅಂಚಾದ ಏರೆ ಎಂಚಿನ ಜನಗಳ ಮುಟ್ಟೆರಾಗ ಐಕಾನ್ ಬಹುಪಾದ we have to focus our consciousness at the lotus feet of the Lord. ನಮ್ಮ ಪ್ರಜ್ಞೆ ಕೃಷ್ಣನ ಪಾದದವರು ಪೊಡಿಗೆ ನಿಗುಲು ಇಲ್ಲಿ ಒಂದು ಎಕ್ಸಾಂಪಲ್ ಬಂದೆ ಇತ್ತ ಏರಿ ಪನೋಲಿ ನಮ್ಮ ಒಂದು ಪ್ರೀವಿಯಸ್ ಆಚಾರ್ಯ ಇದೆ ಪ್ರಭುಪಾದ್ ಮಗ ಪ್ರೀವಿಯಸ್ ಒಂದು 4 ಆಚಾರ್ಯನ ಪುದರ್ ಪನೋಲಿ ಏರಿಲ್ಲ ಒಂದು ನಿಮಿಷ ಓಪನ್ ಮಾಡ್ಕೊಂಡ್ರೆ ಎಸ್ ಪ್ರೀವಿಯಸ್ ಪ್ರಭುಪಾದ್ ಪ್ರಕಾರ ಪ್ರೀವಿಯಸ್ 4 ಆಚಾರ್ಯ ಪುದರ್ ಭಕ್ತಿ ವಿನೋದ ಠಾಕೂರ್ ಭಕ್ತಿ ವೇದಾಂತ ಸರಸ್ವತಿ ಠಾಕೂರ್ ಭಕ್ತಿ ವೇದಾಂತ ಸರಸ್ವತಿ ಠಾಕೂರ್ ಮಧ್ವಾಚಾರ್ಯ ಭಕ್ತಿ ವಿನೋದ್ ಠಾಕೂರ್ ಜಗನ್ ನೆನಪಿಜಿ ಓಕೆ రెండు ಬಂಡರು ಓಕೆ ಎಸ್ ಮಧ್ವಾಚಾರ್ಯ ಅಲ್ಲ ಅತ್ತ ಓಕೆ ಎಷ್ಟುಲೆ ಪ್ರಭುಪಾದನ ಗುರು ಶ್ರೀಲ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರ್ ಮಹಾರಾಜ್ ನೆನಪಿದಿಲ್ಲ ಶ್ರೀಲ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಠಾಕೂರ್ ಅರ್ನ ಗುರು ಗೌರ ಕಿಶೋರ್ ದಾಸ್ ಬಾಬಾಜಿ ಮಹಾರಾಜ್ ಅರ್ನ ಗುರು ಭಕ್ತಿ ವಿನೋದ್ ಠಾಕೂರ್ ಮಹಾರಾಜ್ ಅರ್ನ ಗುರು ಜಗನ್ನಾಥ್ ದಾಸ್ ಬಾಬಾಜಿ ಮಹಾರಾಜ್ ಇಂಗ್ಲ ದೇವಸ್ಥಾನದ ಇಂಗ್ಲ ಓಲ್ಲ ಇಸ್ಕೊಂಡ ಆಲ್ಟರ್ಡ್ ಗುರುತು ಪರ ಇಂಜಂತ ಪ್ರಭುಪಾದ್ ಪ್ರಿವಿಯಸ್ ಐನ ಆಚಾರ್ಯ ಇತನಿಗಳು ಅವು ಐನ ಆಚಾರ್ಯಗಳನ್ನು ತೂಲೆ ಅವಂದತ್ತು ಈ ಆಜಿ ಗೋಸ್ವಾಮಿನಗಳನ್ನು ತೂಲೆ ಏರ ಪ್ರಿವಿಯಸ್ ಆಚಾರ್ಯ ಅಕ್ಕನ ಕಣ್ಣು ತೂಲೆ ಅಕ್ಕಲ ಕಣ್ಣು ಓಳು ಪುಣದು ಏರಿಯ ಪನೋಲಿ ಅಕ್ಕಲನ ಮಾತ ಆಚಾರ್ಯನ ಕಣ್ಣು ಒಲ್ಪ ಒಪ್ಪುಣು ಎಸ್ ಕೃಷ್ಣನ ಪಾದದ ಮೇಲೆ ಕೃಷ್ಣನ ಪಾದ ಭಗವಂತನ ಪಾದೊಡುಪುಂಡು ಅವು ಅಂಚಿಂಚಿ ಮೆದುಕುಜಿ ಬನ್ನಗ ನಮ್ಮ ತೂನಗ ಎಂಜಿನ್ ಜಾಗ ಅವು ಇಂಚೆ ಟೋಟಲಿ ಎಂಜ ಬನ್ನಗ ಆ ಕೃಷ್ಣನ ಪಾದ ಬುಡ್ದು ಬೇತೆ ಎಂಚಿನಲ್ಲ ಪ್ಲೇಸ್ ಹೋಗ್ಜಿ ಅಂಚದ ಪ್ರಹ್ಲಾದ್ ಮಹಾರಾಜಲ ಈಸ್ ಆಚಾರ್ಯ ಆ ಟೋಟಲಿ ಭಗವಂತನ ಪಾದಗಳು ಅಬ್ಸಾರ್ಬ್ ಆಗ್ತದೆ ಅಂಚದ ಏರೆಗಲ ಪ್ರಹ್ಲಾದನ ಒಂಜಿ ರೋಮಲ ಪಂದರ ಆತಸ್ ಪ್ರಭುಪಾದ ಮನ್ಪಿನಿ ನಮಲ ಆ ಅಂಚನ ಮಿತ್ತಂಡ ಏರೆಗ್ ನಮ್ಮನ ಸಂಬಂಧದಾಯ ಪಿರೋರಿಯ ಬೊಕ್ಕೋರಿ ನಮ್ಮನ ಮುಟ್ಟೆರಾಪುಜಿ ಏರೆಗ ಕೊಡದ ಕ್ಲಾಸ್ ನಮ್ಮ ಇಂಚಿನ ಬಂದಾಗ ಬೇತೆ ಬೇತೆ ರೀತಿಯಲ್ಲಿ ಟ್ರೈ ಮಾಡ್ತೀನಿ ಕೆರ್ರೆ ಇಂಚಿನ ಮಾತ ಈ ಆನೆ ದಡಿಗೆ ಪಾಡ್ನಿ ಬೊಕ್ಕ ಈ ಉಚ್ಚುಲು ಐತ ಸುತ್ತ ಉಚ್ಚು ಬೊಕ್ಕ ಈ ಗುಡ್ಡೆಡು ತಿರ್ತು ಬೆಟ್ಟೋಡು ತಿರ್ತು ಪಾಡ್ನಿ ಬೊಕ್ಕ ಮಲ್ಲ ಈ ಹೊಟ್ಟೆ ಮಲ್ಲ ಹೋಲ್ ಐತವಲೆ ಪಾಡ್ನಿ ಬೊಕ್ಕ ವಿಷ ಬೋರ್ನಿ ಬೊಕ್ಕ ಈ ಒಣಸ್ಕೊರಂದೆ ಇತ್ತೀನಿ ಬೊಕ್ಕ ಬಾರಿ ಚಳಿ ಫ್ರೀಜರ್ ತೊಲೆ ಪಾಡ್ನಿ ಬೊಕ್ಕ ತೂತೊಲೆ ಪಾಡ್ನಿ ಬೊಕ್ಕ ನೀರು ತೊಲೆ ಪಾಡ್ನಿ ಬೊಕ್ಕ ಬಾರಿ ಜೋರ್ದ ಗಾಳಿ ಪಾಡ್ನಿ ಬೊಕ್ಕ ಮಲ್ಲ ಗ್ರೈಂಡಿಂಗ್ ಸ್ಟೋನ್ ಕಡೆಪಿಕಲ್ ಮಲ್ಲ ಐತೊಲೆ ಪಾಡ್ನಿ ಇಂಚಿಂದ ಮಾತ ಅಟೆಂಪ್ಟ್ ಆದ ನಾಡ ದಾಳ ಏರೆಗ್ಲ ದಾಳ ಅಂತಾರೆ ಆಫೀಸ್
ಪ್ರಹ್ಲಾದ್ ಮಹಾರಾಜನ ಶ್ಲೋಕ ನೆಂಚಿನ ಬಂದಾಗ ರಾಖೆ ಕೃಷ್ಣ ಮಾರೇಕೆ ಮಾರೆ ಕೃಷ್ಣ ರಾಖೆ ಬಂದಾಗ ಕೃಷ್ಣ ನಾನು ಕೇರಳದಿಂದ ನಿಕ್ಲೆ ಏರೆಗ್ಲೆ ನಾನು ಬದುಕ್ಯಾರ ಆಬಿಷ್ ಕೃಷ್ಣ ನಾನು ಬಚಾಮನ್ ಪೊಡಿತಂದ ನಿಕ್ಲೆ ಏರೆ ನಾನು ಕೆರ್ರೆ ಆಬಿಷ್ ಮುಂದೇನ ನಿಕುಲು ಇಲ್ಲಡೊಪ್ಪುನಾಗ ಅವು ಜಾಗ ಐತೆ ಯಾನೆನ್ನ ಒಂದು ರೂಮ್ ಯಾನ್ ಜಾಸ್ತಿ ಆದ ಮುಲ್ಪ ಮುಂದಿನ ತೋನುಪ್ಪ ಅಂಚ ಯಾನ್ ಮುಲ್ಪ ಪಾಡೋಳು ರಾಖೆ ಕೃಷ್ಣ ಮಾರೇಕೆ ಮಾರೆ ಕೃಷ್ಣ ರಾಖೆ ಅಂಚೆ ನಿಕುಲ್ ಅಂಚೆ ನಿಕುಲು ಇಲ್ಲಡ ಅವು ರೂಮ್ ಜಾಸ್ತಿ ಪೋರು ನಿಕುಲು ಅವು ತೋನುಪ್ಪನ ಜಾಗಕ್ಕೆ ಅವನ್ ಪಾಡ್ನೆ ಕೃಷ್ಣ ನಮ್ಮನ್ನ ಅವು ಗಡಿಗಡೆ ನಮ್ಮ ತೋಂದು ಪೋಡು ಅಪರಂಗ ಎಂಚಿನ ಆಯಮಂತ ಏಮೇಮಂತ ಏಲ ದಾಲ ನಮ್ಮ ಮುಟ್ಟರೆ ಆಬಿಸ್ ಪ್ರಬೋದ್ ಬಂಬಿನಿ ನಮ್ಮ ಕರ್ಮ ನಂಗೆ ದಿಕ್ಕುನಿಗೆ ಆಯ್ದಾಂಡು ಇಂಬೆಡ್ದಾಂಡು ಪಿರೋಗಿ ಎಡ್ದಾಂಡು ಏರೆಡು ದಾಲ ಆಬಿಸ್ ನಮ್ಮ ಕರ್ಮ ನಂಗೆ ದಿಕ್ಕು ಅಂಚ ಪ್ರಹ್ಲಾದನ್ ಮುಟ್ಟೆರ ಜಾಕ್ಲೆಗೆ ಪನ್ಪೆರಗಳು ಈ ಹುಡುಗನ ಕೆರ್ರೆ ಆಬಿಷ್ ಪನಗ ಈ ದುಂಬು ಎಂಜವನ್ನಾಗ ಎಲ್ಲಿ ಒಪ್ಪನಾಗ ಜೋಗ್ಲು ಜೋಗ್ಲು ಬಂದಿರ್ತಾರೆ ಲಾಸ್ಟಿಗೆ ಎಸ್ ಯಾನ್ ಸೋತೆ ಅಂಜನೆ ಮುಗುಲೈತೆ ಮಾತ ಬೇರೆ ಡ್ರೈವ್ ಅಂತೀರೈತೆ ಮಾತ ಇಮ್ಮನ ಅಸೋಸಿಯೇಟ್ಸ್ ಅವಲಂಬಿನಿ ಹಾಂ ಎಂಗ್ಲೇಜ್ ಇಮನ್ ಕೆರ್ರೆ ಆಬಿಷ್ ಆಪುಷ್ ಸಾಧ್ಯನೇ ಮಾತ ಮಿನಿಸ್ಟರ್ నాకు పోపే ఇరాదశ్మనరే ನಂಕಾಯನ ದಾಲಾಯಕ್ ತೊಂದರೆ ಕೊರ್ರೆ ಆಪುಷ್ ಇತ್ತೆ ನಿಕ್ ಬೆಟರ್ ರೇಂಜ್ ಸೊಲ್ಯೂಷನ್ ಬಂದಾಗ ಆಯ ನಮ್ಮ ಸಮಾಧಾನ ಅನ್ಬೋಗ ಇದು ನಾರ್ಮಲ್ ಇತ್ತೆ ಮಂಡೆ ಪೂರ್ತಿಯಾನ ಹಾಳಾತನ ವಿಷ್ಣು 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 ಇದು ಪ್ರಹ್ಲಾದನ್ ನಮ್ಮ ನಾರ್ಮಲ್ ಅನ್ಬೋಗ ಒಂದೆಂದು ಇರನಕ ಶುಭ ಬೇಜಾರಾಗ ಬೊಕ್ಕ ಇರನಕ ಶುಭ ಅನ್ಪೆ ಏನಕ್ಕೆ ಕುದುರೆ ಬೊಕ್ಕ ಆನೆ ಕೊರ್ಪೆ ಅನ್ಬಂದೆ ಅಂಡ ಪ್ರಹ್ಲಾದ್ ಮಹಾರಾಜ್ ನಾರ್ಮಲ್ ಆತ ಆರ್ಡಿನರಿ ಆತೆ ಇದು ಲರಿಕ ಇಲ್ಲಡ ಇದು ಬಾಲೆ 5 ವರ್ಷದ ಬಾಲೆ ನಿಕುಲು ವಾರ ರೀತಿಯ ಅವಿನ ಸಮಾಧಾನ ಅನ್ಕೋರು ಬಾಲೆನ್ ಎಸ್ ಓಪನ್ ಅನ್ನೂರು ಬಂದೆ ಪನೋಲಿ ಎಸ್ ಏರಿಯಲ್ಲ ನಿಕಲು ಇಲ್ಲಾಡಿದ್ದ ಬಾಲೆ ಎತ್ತನ ಬಾಲೆ ನಿಕಲು ವಾರ ರೀತಿಯ ಸಮಾಧಾನ ಅನ್ಕೋರು ಗೋಡಿ ತಿನ್ನ ಕೊರ್ಪ ಬಾಲೆ ಗೋಡಿ ತಿನ್ನ ಕೊರ್ಪಾರ ಬೊಕ್ಕ ಬೇತೆ ಆಯ್ಕೆ ಗುಬ್ಬುನ ಸಾಮಾನ್ ಮಾತ ಕೊರ್ತು ಬಾಳೆ ಸಮಾಧಾನ ಮಾಡ್ತಾನೆ ಹಾ ಬಾಲೆಗೆ ಗೋಡಿ ತಿನ್ನ ಗುಬ್ಬುನ ಸಾಮಾನು ಕೊರ್ಪಾರ ಓಕೆ ಬೇತೆ ಬೇತೆರೆಲ್ಲ ಪನೋಲಿ ಎಂಚ ನಮ್ಮ ಸಮಾಧಾನ ಅನ್ಕೋ ಬಾಲೆನ ಗೋಡಕ್ಕಿನ ತಿನ್ರೆ ಕೊರ್ತು ಎಂಚ ಸಮಾಧಾನ ಗೋಡಿ ತಿನ್ನ ತಿಂಡಿ ಓಕೆ ಬೊಕ್ಕ ಬೇತೆ ಐಕೆ ಇಷ್ಟ ಇಂಚ ನೋಡ ನಮ್ಮ ಕೊರಪ ಇಷ್ಟ ಐತಿನ ನಮ್ಮ ಕೊರ್ಪ ಓಕೆ ಬೇತೆ ಐಕೆ ಕಟ್ಟೆ ಪಕ್ಕಿಲಿ ಅಂತ ಜಪ್ಪದು ಓ ಪಕ್ಷಿಲಿ ಪುರತ ಜಪ್ಪದಲ್ಲ ಅವು ಪಕ್ಷಿಗೆಲ್ಲ ಮಾತ್ರ ಎಲ್ಲೇ ಬಾಳೆ 1-2 ವರ್ಷ ಮಟ್ಟ ಒಂದು 5 ವರ್ಷದ ಬಾಲೆ 5 ವರ್ಷದ ಬಾಲೆ ನಮ್ಮ ಸಮಾಧಾನ ಅಂತ ಎಲ್ಲಿ ಬಾಲೆ ಚೊಲ್ಲೆ ತೊಂದು ಪಪ್ಪ ಹಾ ಇದೇ ಇಲ್ಲ ತೊಂದು ಪಪ್ಪ ಇದೆಲ್ಲ ತಗೋಪ ಇದ್ದಾರಲ್ಲೇ ತೋಪ ಗೊಬ್ಬುನ ಕೊರ್ಪ ಸ್ಟೋರಿ ಪನ್ಪ ಬೊಕ್ಕ ಪರ್ಚೇಸ್ ಮಾಡ ಮಂತ್ ಕೊರ್ಪು ಜರ ಎಡ್ಡೆ ಅಂಗಿ ಹಾ ಹೌದ ಕೊರ್ತು ఒక ಬೇತದ ಅನ್ಬಾರ ಬಾಲೆ ಮೊಬೈಲ್ ಜೊತೆ ಕೊರ್ಪಾರ ಹೆಜ್ಜೆ ಆಯ್ತು ಗೊಬ್ಬೋಲಿ ಬಾಲೆದೊಟ್ಟು ಬಾಲೆ ಗೊತ್ತಿಲ್ಲ ಮೊಬೈಲ್ ಗೊಬ್ಬೇರೆ ಮತ್ತೆ ಇತ್ತು ಮೊಬೈಲ್ ಗೋರು ಮೊಬೈಲ್ ಇತ್ತೆ ಅಂತ ಕಮ್ಮಿ ಮಾಡ್ತಿದ್ದೆ ಭಗವದ್ಗೀತೆ ಸೇರಿ ಗೊತ್ತ ಓಕೆ ಹರೇ ಕೃಷ್ಣ ಅಂಜ ನಮ್ಮ ಬಾಲೆಗೆ ಒಂಜ ಬಾಲೆಗೆ ಸೈಕಲ್ ಬಿಡು ಸೈಕಲ್ ಎತ್ತು ಕೊರ್ಪ ಈಜಿನ ಬಾಲೆಗೆ 5 ವರ್ಷದ ಬಾಲೆಗೆ ಸೈಕಲ್ ಈಜಿನ ಬಾಲೆಗೆ ಇತ್ತದ ಮೊಬೈಲ್ ಮತ್ತೆ ಇಷ್ಟ
ಇದನ್ನ ವಿಡಿಯೋ ಗೇಮ್ ಇದನ್ನ ಬಾಲೆಗ್ ಒಂದು ಕಂಪನಿ ಎಲೆಕ್ಟ್ರಾನಿಕ್ ಅಡ್ವಾನ್ಸ್ ಆದಿನ ಓನ್ ಇನ್ಸ್ಟ್ರೂಮೆಂಟ್ ಇತ್ತು ಬರ್ಪ ಇದನ್ನ ಶೂ ಡ್ರೆಸ್ ಇಂಚಿನ ಮಾತ ನಾವು ಪ್ಲೀಸ್ ಮಾಡ್ಕೊರ್ ಬೋಪ ಬಾಲೆ ಅಂಚೆನ ಇರಿನ ಕಶುಲಮಂತೆ ಇಂಚಿನ ನೀ ಕಾನೆ ಕೊರ್ಪ ಕುದುರೆ ಕೊರ್ಪ ಹಾಂಡ ಪ್ರಹ್ಲಾದ್ ಮಹಾರಾಜ್ ನಾರ್ಮಲ್ ಅತ್ತೆ ಈ ಭೌತಿಕ ವಸ್ತುಗಳ ಮೇಲೆ ಆಸಕ್ತಿ ನಾರ್ಮಲ್ ಆತ ಆ ಎಂಚಿನ ಬಂದಾಗ ಎಂಚೆಂಚಿನ ಬಂದಲ್ಲ ಹರಿನ ಏನ್ ಬಿಡ್ಬೂಸಿ ಹರಿ ಬಂದಾಗ ಭಗವಂತ ಕೃಷ್ಣ ನಾರಾಯಣ ఆయన ಏನ್ ಬಿಡ್ಬೂಸಿ ಎಂಚಿನಲ್ಲ ಕೊಡು ಏನ್ ಬಿಡ್ಬೂಸಿ ಅಂಚದು ರಿಯಲ್ ಪ್ಲೆಜರ್ ಬಂದಾಗ ನಿಜವಾಯಿನ ಆನಂದಿಂచిన ಬಂದಾಗ ಶ್ರೀ ಹರಿನ ನಮ್ಮ ಮೈಂಡ್ ಫಿಕ್ಸ್ ಮಾಡ್ಕೊಂಡು ಅವು ಪ್ರಹ್ಲಾದ್ ಮಹಾರಾಜ್ ಬಂದಿದ್ದು ಅಂಚದ ಟೋಟಲಿ ಸ್ಮರಣಂ ರಿಮೆಂಬರೆನ್ಸ್ ಓಕೆ ಇದನ್ನ ಪ್ರಶ್ನೆಗೆ ನವವಿಧ ಭಕ್ತಿಡ್ ಶ್ರವಣಗಿ ಏರು ಒಂದು ನಿಮಿಷ ಶ್ರವಣಗಿ ಏರು ಹರೇ ಕೃಷ್ಣ ಶ್ರವಣ ಪಂಡ ಏನ ಕುದುರೆ ಬರ್ಕೊಂಡು ಪರೀಕ್ಷಿತ್ ಮಹಾರಾಜ್ ಬೊಕ್ಕ ಕೀರ್ತನ ಗೀರ್ ನಾರದ ಬೊಕ್ಕ ಶ್ರವಣ ಕೀರ್ತನ ಸ್ಮರಣ ಗೀರ್ ಪ್ರಹ್ಲಾದ್ ಮಹಾರಾಜ್ ಪ್ರಹ್ಲಾದ್ ಮಹಾರಾಜ್ ಓಕೆ ಪಾದ ಸೇವನ ಗೀರ್ ಲಕ್ಷ್ಮಿ ಲಕ್ಷ್ಮಿ ಓಕೆ ಅರ್ಚನಾ ಗೀರ್ ಪಾದ ಸೇವನ ಲಕ್ಷ್ಮಿ ಅರ್ಚನಾ ಅಕ್ರೂರ ಅರ್ಚನಾ ಗೀರ್ ಅಕ್ರೂರ अर्चना गेर पृथु महाराज अर्चना बना पृथु महाराज बक्का वंदना गेर ಅಕ್ರೂರ दास्य गेर ಹನುಮಾನ್ साक्य गेर ಹನುಮಂತ ಅರ್ಜುನ ओके ಬೊಕ್ಕ ಆತ್ಮ ನಿವೇದನ ಗೇರ್ ಬಲಿ ವೆರಿ ಗುಡ್ ಓಕೆ ಅಂಚಾದು ನವಯುಧ ಭಕ್ತಿರ ವಿರೋಧ ಪಂಪ ಶ್ರವಣ ಪನ್ನ ಪರೀಕ್ಷಿತ್ ಮಹಾರಾಜ್ ಕೀರ್ತನ ಪನ್ನಗ ಸುಖದೇವ್ ಗೋಸ್ವಾಮಿ ಸ್ಮರಣಂ ಪನ್ನಗ ಪ್ರಹ್ಲಾದ್ ಮಹಾರಾಜ್ ಪಾದ ಸೇವನ ಪನ್ನಗ ಲಕ್ಷ್ಮೀ ಅರ್ಚನಂ ಪನ್ನಗ ಪೃಥು ಮಹಾರಾಜ್ ವಂದನಂ ಪನ್ನಗ ಅಕ್ರೂರ ದಾಸ್ಯಂ ಪನ್ನಗ ಹನುಮಾನ್ ಸಾಕ್ಯಂ ಪನ್ನಗ ಅರ್ಜುನ ಲಾಸ್ಟ್ ಆತ್ಮ ನಿವೇದನ ಪನ್ನಗ ಬಲಿ ಮಹಾರಾಜ್ ಒರ್ಮಾನ್ ಇತ್ತ ಮೂಲ ಬರ್ಪಿನಿ ಪ್ರಹ್ಲಾದ್ ಮಹಾರಾಜ್ ಭೌತಿಕ ಇಚ್ಛೆ ಎಂಚೆಂಚಿನ ತುಜಿಪವನುಲ್ಲೆ ಇರಣ ಕಜ್ಬು ಆಂಡ್ ಆಗಿ ಅಟ್ರಾಕ್ಟ್ ಆವೊಂದಿಜ್ಜಿ ದರ್ಬನ್ನಗ ಆಯ್ತ ರಿಯಲ್ ಪ್ಲೆಜರ್ ಉಲ್ಲೆ ನಿಜವಾಯಿನ ಆನಂದ ದರ್ಬನ್ನಗ ಆಯ್ನ ಟೋಟಲ್ ಮೈಂಡ್ ಭಗವಂತನ ಸರ್ವಿಸ್ ಫಿಕ್ಸ್ ಆದ ಬೊಕ್ಕ ಮೈಂಡ್ ಫಿಕ್ಸ್ ಆತಂದ್ರ ಸೇವೆಡ್ ಆಯೆ ಅವಲೆ ಪೂಜೆ ಮಂತೊಂದುಲ್ಲೆ ಬೊಕ್ಕ ಸ್ಮರಣ ಮಂತೊಂದುಲ್ಲೆ ಪ್ರೋಪದ್ ಬಂಪಿನಿ ನಮ್ಮ ಶ್ರವಣ ಬೊಕ್ಕ ಕೀರ್ತನ ಎಡ್ಡೆ ಇತ್ತಂಡ ಡೆಫಿನೆಟ್ ಆದ ಸ್ಮರಣ ಕೂಡ ಆಗ ಶ್ರವಣ ಬೊಕ್ಕ ಕೀರ್ತನ ಎಡ್ಡೆ ಸ್ಮರಣ ಬಂದಾಗ ರಿಮೆಂಬರೆನ್ಸ್ ಅಂಚ ಮೂಲಿಂಚ ಉಂಟು ಓಕೆ ಅಂಚ ಅದು ಒಂದು ಆಯನ ಸೋರ್ಸ್ ಆಫ್ ಪ್ಲೆಜರ್ ಅಲ್ಟಿಮೇಟ್ ಪ್ಲೆಜರ್ ಅವನ ಸ್ಮರಣೆ ಮಂತೊಂದುಲ್ಲೆ ಟೋಟಲ್ ಎಂಜಾಯ್ಮೆಂಟ್ ಮಂತೊಂದುಲ್ಲೆ ಖುಷಿ ತಿಕ್ಕೊಂದುಂಡಾಯಿ ನಿಜದಾಗ ಮಾಡ್ಬೋದು ಪ್ರಹ್ಲಾದ್ ಮಹಾರಾಜ್
ಅಂಚಾದ ಪುನಗ ಆಯ್ಗ ಮಸ್ತ್ ಕಷ್ಟ ಕೊರಿಯರು ಆಂಡ ಆಯ್ಗ ಕಷ್ಟನೇ ಇತ್ತು ನಂಗಾಂಡ ಕಷ್ಟ ಪ್ರಹ್ಲಾದ ಮಾರ ಕಷ್ಟನೇ ಇರ್ತದೆ ಏರು ಏರಾಯನ ಮೈನನ್ನು ಭಗವಂತನ ಪಾದೋಡು ಟೋಟಲ್ ಫಿಕ್ಸ್ ಮಂದೆ ಆಯ್ತು ಕಷ್ಟನೇ ಆಯ್ತು ಆಯ್ತು ಕಷ್ಟನೇ ಆಯ್ತು ಪಿರೋರ ದದಾನು ಹಿರಣ್ಯಕಶಿಪು ಪ್ರಹ್ಲಾದನು ಗುರುಕುಲ ಕಡಪು ಇತ್ತೆ ಗುರು ಆಯನ ಇಲ್ಲಡ್ದೀಪೆ ఒక ಸ್ಟಾರ್ಟ್ ಮಾಡ್ಪೆ ಕಲ್ಪಾರೆ ಬಾಕಿ ಸ್ಟೂಡೆಂಟ್ಸ್ ಒಳ್ಳೆಯರು ಅಪ್ಪ ಗುರು ಬಂದಿನಿ ತುಲ ಪ್ರಹ್ಲಾದ ಈ ಬಾಕಿದ ಜೋಕುಲು ಏತ್ ಜೋಕುಲು ಕಲ್ತೊಂದುಲ್ಲೆ ಒಂದು ನಮ್ಮಲ ಬಂತ ಜೋಕುಲೆ ಇದು ನಮ್ಮ ಜೋಕುಲ್ದಾಲ ಕಮ್ಮಿ ಮಾರ್ಕ್ಸ್ ಬರ್ತಂಡ ಪಿರೋ 2 ಮಾರ್ಕ್ಸ್ ಬರ್ತಂಡ ನಮ್ಮ ಕಂಪೇರ್ ಮಾಡ್ಕೋ ಆಕ್ಚುಲಿ ನೋಡ್ತುಲೆ ನೆಟ್ಟು ಮಾತ ಹೆಚ್ಚಿನಕ್ಕೂ ಮಾತ ಜೋಕುಲು ಮಾತ ಮಲ್ಲಾದು ಕೊಡದ ಹೆಚ್ಚಿನದಾಗ ಆತಂದು ಅಂಡ ಎನ್ನ ಅಡ್ವೈಸ್ ಅಂಚಿನ ಬಂದಾಗ ಕಂಪ್ಯಾರಿಸನ್ ಎಡ್ಡಾಚ್ ಆಯ ಆತದೆತ್ತೆ ಈದಾಯ್ದೆ ಇಜ್ಜ ದಯಮಂತ ಮಂಪೋಜಿ ನಿಕುಲು ನಿಕಲ ಜೋಕ್ಲೈನ್ ಅಂಚ ನಿಕುಲು ಪಂಡ ನಿಕಲ ಜೋಕ್ಲೈನ್ ಕೆರೊಂದುಲ್ಲ ಅಷ್ಟೇ ಆತೆ ಕಂಪ್ಯಾರಿಸನ್ ಡೇಂಜರಸ್ ಏಪಲ ಜೋಕ್ಲೈನ್ ಪಿರೋರಿ ಆ ಇಂಚದೆತ್ತೆ ಈದಾಯ್ದೆತ್ತು ಜಾ ಒಂದು ಹಾಳು ಪನ್ನಗ ತುಲೆ ವೇದಿಕ್ ಸೈನ್ಸ್ ಪ್ರಕಾರ ಪ್ರತಿಯೊಂದು ಟ್ಯಾಲೆಂಟ್ ಉಪ್ಪು ಆಯ ಮಂತ್ರಿ ಪಿರೋಯ ಮಂಪೆರೆ ಆವಶ್ಯ ಒಂದು ಗಾಡ್ಸ್ ಗಿಫ್ಟ್ ಅಂಚದ ಆಯ ಮಂತೆ ನೀನು ಮನ್ಪೊಂದು ಆಗ್ಲತ್ತೇಸಿ ಆಂಡ ನಮ್ಮ ಇಂಚಿನ ಬನ್ನಗ ಕಂಪ್ಯಾರಿಸನ್ ಸಪೋಸ್ అయితే ನಿಕ್ಲ ಮಗೆ ಆಜುನು ತೇರು 540 ಎತ್ತಡ ಪಿರೋರಿ 540 ಎತ್ತಂಡ ದಾನ್ಬಿನಿ ಆಗ 540 ನಿಕ್ಲ ಇದೆ ಪ್ರೈಸ್ ಮಾತ ಬಿರಲು ಒಂಜೆಲ ಕೈಸ್ ಸರಿ ಒಂದು ಸಪುರ ಉಂಡು ಒಂದು ಮಸ್ತು ತೋರ ಉಂಡು ಒಂದು ರೆಡ್ ಬೇತೆ ಟೈಪ್ ಒಂದು ಬೇತೆ ಟೈಪ್ ಕಂಪ್ಯಾರಿಸನ್ ಮಸ್ತ್ ಡೇಂಜರಸ್ ಮಂದರಲ್ಲಿ ಅಂಜ ಓಕೆ ಈ ಜೋಕುಲು ಮಾತ ಎಡ್ಡೆ ಕಲ್ತೊಂದುಲ್ಲೇರು ತುಲೆ ಗುರು ಬಂದಿ ಅಂಜದ ಈಲ ಅಕ್ಲ ಎಡ್ಡೆ ಕಲ್ಪೋಡು ಈಲ ಅಕ್ಲ ಎಡ್ಡೆ ಕಲ್ಪೋಡು ಬಗ್ ಈ ಎಡ್ಡೆ ಕಲ್ತಡ ಹಿರಣ್ಯಕಶಿಪು ಖುಷಿ ಆಗ ಇತ್ತೆ ನಿಕ್ಕೊಂದು ಪ್ರಶ್ನೆಗೇನು ಇತ್ತೆ ಮೊಕ್ಲ ಗುರು ಪ್ರಹ್ಲಾದನ ಗುರು ಬಂದಿನಿ ಈ ಎಡ್ಡೆ ಕಲ್ತಡ ಹಿರಣ್ಯಕಶಿಪು ಖುಷಿ ಆಗ ಇತ್ತೆ ಮಿಗುಲ್ಲ ಇಗ್ಲಾಡು ಜೋಕ್ಲೆ ಪನ್ಪರಜಿ ಗೊತ್ತು ಜೇನ್ಗೆ ಎಡ್ಡೆ ಕಲ್ತುಂಡ ಪೊಪ್ಪ ಮುಂಗ ಖುಷಿ ಆಗ ಇತ್ತೆ ಎನ್ನ ಪ್ರಶ್ನೆ ಅಂಚಿನ ಬಂದಾಗ ನಮ್ಮ ಮನ್ಪುನ ವಿಷಯಡು ಪೊಪ್ಪ ಮಗ ಪ್ಲೀಸ್ ಆವಡ ಕೃಷ್ಣಗ್ ಪ್ಲೀಸ್ ಆವಡ ದಯಮಂತ ಕೃಷ್ಣನಿಗೆ ಕೃಷ್ಣ ಇತ್ತೆ ನಿಕ್ಲ ಮಗೆ ಶಾಲೆಡ್ ಕಲ್ಪನಾ ನಿಕ್ಲೆ ಪ್ಲೀಸ್ ಆವಡ ಕೃಷ್ಣಗ್ ಪ್ಲೀಸ್ ಆವಡ ಕೃಷ್ಣ ನಿಜವಾದ ನಮ್ಮ ಏರಿಗೆ ಪ್ಲೀಸ್ ಮಾಡ್ಬಿಟ್ಟು ಹೋಗ್ಬೇನಿ ನಿಜವಾದ ನನ್ಕಲ ಹಿರಣ್ಯಕಶಿಪುಲ ವ್ಯತ್ಯಾಸ ಉಂಡಾ ದಾಸಾನುದಾಸ ಪ್ರಭು ಇತ್ತೆ ನಂಗೆ ತುಲೆ ನಿಕ್ಲೆ ಪ್ರಶ್ನೆ ಅರ್ಥ ಆತ ಜಾಂದ್ ಸರಿ ಆ ಪ್ರಶ್ನೆ ಮನ್ಪೆ ಕರೆಕ್ಟ್ ಗಮನ ಕೊಡ್ತು ಏನ್ಲೆ ಇತ್ತೆ ನಿಜವಾದ ನಮ್ಮ ಪ್ಲೀಸ್ ಮನ್ಪೋಡಾಯಿನಿ ಕೃಷ್ಣಾಗ ಆನ ನಮ್ಮ ಇತ್ತೆ ಇಲ್ಲಾಡು ನಮ್ಮ ಜೋಕ್ಲೆಗ್ ನಮ್ಮ ದದ ಅನ್ಬಿನಿ ಇಂಚ ಮಂತುನ ಅಪ್ಪ ಖುಷಿ ಆಗೋನು ಅಮ್ಮ ಖುಷಿ ಆಗೋನು ಇಂಚ ಮಂತ ನಮ್ಮ ಇಲ್ಲಾಡು ಮನ್ಪ ಇತ್ತೆ ಮೂಲು ಈ ಗುರು ಬಂದ್ಬಿನಿ ಪ್ರಹ್ಲಾದನ ಗುರು ಬಂದ್ಬಿನಿ ಈ ಎಡ್ಡೆ ಕಲ್ತುಂಡ ವಿಮೇಕೇರೆ ರಾಜರು ಹಿರಣ್ಯಕಶಿಪು ಖುಷಿ ಆಗೋನು ಇತ್ತೆ ನಮ್ಮಲ ಒಂದೇನೆ ಮನ್ಪೊಂದು ಇಲ್ಲಾಡು
ಇದನಂಕುಲ ಹಿರಣ್ಯಕಶಿಪುಗಳ ದಾಲ ವ್ಯತ್ಯಾಸ ಉಂಡಾ ಮುಂದಿನ ನನಗೆ ಏನಲ್ಲ. ಎಸ್, ಹರೇ ಕೃಷ್ಣ. ಇಜ್ಜಿ ಪ್ರಭು. ಇಜ್ಜಿ ಅಪ್ಪಣ್ಣ ನಮ್ಮಲ್ಲ ಹಿರಣ್ಯಕಶಿಪುಗಳ ಸೇಮ್ ಮೆಂಟಾಲಿಟಿ ಅಂದ. ಮಾತ್ರ ನಮ್ಮ ನೆಟ್ ಬರ್ತದ ದೇವರ ಇಷ್ಟ ನೆಟ್ ಬರ್ತದಿತ್ತ ಒಂತ ನಮ್ಮ ಸುಧಾರ್ದ ಅಂಚತ್ ನಿಕುಲ್ ನಿಕ್ಲ ಜೋಕ್ಲೇಗ್ ಇಂಚ ಮನ್ಪೊಡು ನಿಕ್ ಇಂಚಿನ ಕೆಲಸ ತಿಕ್ಕೋಡು ಈತ್ ಕಲ್ಪೋಡು ಈ ಆ ಎಡ್ಡ ಮಂದೆ ಬೇರೆ ಅಂಚ ಮನ್ಪರ ಇಜ್ಜ ಪನ್ಪುಂಡ್ ಪನ್ಪುಂಡ್ ಪ್ರಭು ಅನ್ಕೊಂಡು ಬೊಕ ನಿಕುಲು ನಿಕ್ಲ ಜೋಕ್ಲೇಗ್ ಪನ್ಪರ ನೀವು ಎಡ್ಡೆ ಮಂತುಂಡ ಒಪ್ಪಮ್ಮ ಖುಷಿ ಆಪನ ಅಂಚ ಪನ್ಪರ ನಿಕುಲು ಡನ್ ಅಂಚಾದ್ ಸುಲೆ ಹಿರಣ್ಯಕಶಿಪುಲ ಅವೇನು ಬಂದಿನಿ ನಮ್ಮಲ್ಲ ಅವೇನು ಬಂದಲ್ಲ. ಆಕ್ಚುಲಿ ನಮ್ಮ ಮನ್ಪುನ ಎಡ್ಡೆ ಕಲ್ಪುನ ಎಡ್ಡೆ ಕೆಲಸ ದಿಕ್ಕುನ ಒಂದು ಮಾತ್ರ ಕೃಷ್ಣಂಗೆ ಪ್ಲೀಸ್ ಆವ ಕೃಷ್ಣಂಗೆ ಖುಷಿ ಆಗ್ತದ ನಿಟ್ ಕೃಷ್ಣ ಖುಷಿಯಾಗಿರ ಶ್ರಮ ಏವೈ ಕೇವಲ ಸಿಂಪ್ಲಿ ವೇಸ್ಟ್ ಆಫ್ ಟೈಮ್. ನಮಗೆ 25 ವರ್ಷ ಆತು ಬಂಬೋಡು ಕಲ್ತೆ ಕೃಷ್ಣ ಖುಷಿಯಾಗ ಶ್ರಮ ಏವೈ ಕೇವಲ. ಒಂದು ಪಾಯಿಂಟ್ ಅಂಚಾದ್ರೆ ಈ ಭಾಗವತಂ ನೆಟ್ ಬೇತೆ ಬೇತೆ ಸ್ಟೋರಿಗಳು ನಮ್ಮ ಜೀವನಗ ಅಳವಡಿಸೋಣ ಮಸ್ತು ನಿಮ್ಮ ದಾಯಿಗೆ ಒಂದು ಭಾಗವತಂದ ಈ ಪ್ರಹ್ಲಾದನ ಹಿರಣ್ಯಕಶಿಪುನ ದಾಯಿ ಪಾಡ್ದೆ ದಾಯಿಗೆ ಯಾನ್ ದಾಯಿ ಕ್ಲಾಸ್ ಮಂತು ಇದೊಂದು ಇಂಪಾರ್ಟೆಂಟ್ ಯಾರು ಬಂದಿದೆ ಕ್ಲಾಸ್ ಒಂದು ಇಂಪಾರ್ಟೆಂಟ್ ಮತ್ತೊಂದಿಲ್ಲ ದಾಯಿಗೆ ಬಂದಾಗ ನಿಲ್ತು ನಮ್ಮ ಜೀವನದ ಜೊತೆ ನೋಡಿ ನಮ್ಮ ಹಿರಣ್ಯಕಶಿಪು ಆರ್ಯಬಲ್ ಹಿರಣ್ಯಕಶಿಪುನ ಲೆವೆಲ್ ನಮ್ಮ ಇಜ್ಜ ಪ್ರಭುಪಾದ ಬಂದಿನಿ ವಿ ಆರ್ ಆಲ್ ಟೈನಿ ಹಿರಣ್ಯಕಶಿಪು ಟೈನಿ ಬಂದಾಗ ಬಜಿಯಲ್ಲಿ ಹಿರಣ್ಯಕಶಿಪು ಹಿರಣ್ಯಕಶಿಪುನ ಇಲ್ಲು ಪೂರ್ತಿ ಬಂಗಾರ ಬೊಕ್ಕ ವಜ್ರ ವೈಡೂರ್ಯ ಇಲ್ಲ ಆಗಿತ್ತು. ನಮ್ಮ ಇಲ್ಲಿ ಬಂಗಾರದ ಏರ್ನಲ್ಲ ಬಂಗಾರದ ಎಲ್ಲುಂಡ ಇತ್ತನ ಬಂದ ಬರ್ಪ ಎಸ್ ಏರ್ನಲ್ಲ ಬಂಗಾರದ ಎಲ್ಲುಂಡ. ಹರೇ ಕೃಷ್ಣ ಪ್ರಭು ಎಸ್ ಅಂಚಾದ ನಮ್ಮ ಹಿರಣ್ಯಕಶಿಪುಗೂ ತಾಂಟರಾಭಿಷಿ ಬಂದಾಗ ಇತ್ತ ഒരു ಮಲ್ಟಿ ಟ್ರಿಲಿಯನೇರ್ ಆಡ ಸಪೋಸ್ ಇದು 10 ಲಕ್ಷ ಕೋಟಿ ಕಾಸು ಇದು ನಮ್ಮ ಅಕೌಂಟ್ ಹುಡುಕನು ಹಬ್ಬ ಒಂಜಿ ಬಂದಾಗ 5 ಲಕ್ಷ ಇತ್ತ 5 ಲಕ್ಷ ಓಲು 10 ಲಕ್ಷ ಕೋಟಿ ಓಲತ್ ದಾಲತ್ ನಮ್ಮ ಏಪಲ ನಮ್ಮ ತರ ಹಿಡ್ಕೋಡು. ಎಸ್ ಭಗವಂತನ್ ಪ್ಲೀಸ್ ನಮ್ಮ ಎಸ್ ಕಂಚ ಓಕೆ ಕಂಚ ಇದೆ ಗುರು ಬಂದ್ಬಿನಿ ಈ ನಿನ್ನ ಫಾದರ್ ನಿನ್ನ ಅಪ್ಪ ಹಿರಣ್ಯಕಶಿಪುನಿ ಸ್ಯಾಟಿಸ್ಫೈ ಮಾಡ್ಬೋದು ಮಗ ನೆಕ್ಸ್ಟ್ ಬಂದ್ಬಿನಿ. Topmost duty of the son is to follow his father. ಮಗನ ಕರ್ತವ್ಯ ಎಂಚಿನ ಮನ್ನಾಗ ಅಮ್ಮೆಯರ ಎಂಚಿನ ಬಂದ್ಬಿಟ್ರೆ ಅವೇನು ಫಾಲೋ ಮಾಡ್ಬೋಣ ಮುಂದಿನ ಬಂದೆ ಸರಿ ಗುರು ಪ್ರಹ್ಲಾದ ಬಂದ್ಬೆ ನಿಕ್ ಈ ರಾಜ್ಯದ ರೆಸ್ಪಾನ್ಸ್ ನಿಕ್ ತಿಕ್ಕೊಂಡು ಹಿರಣ್ಯಕಶಿಪು ಆಗೋದಿಲ್ಲ ನೆಕ್ಸ್ಟ್ ಫ್ಯೂಚರ್ ಈ ರಾಜ್ಯ ಅಂಚ ಬಂದೆ ಏರು ಗುರು ಪ್ರಹ್ಲಾದ ಇತ್ತ ಮುಂದಿನ ಮಾತು ಕೇಂದ್ರ ಭೇಟಿಗೆ ಪ್ರಹ್ಲಾದ ಅಂಬಿನಿ ನಮೋ ನಾರಾಯಣ ಒಂದು ಊಲಾಗಿ ಎಫೆಕ್ಟ್ ಆಪಿಸಿ ಇದು ನನ್ನ ಕಾಂಡ ಎಫೆಕ್ಟ್ ಆಯ್ತು ನನ್ನ ಪ್ರಹ್ಲಾದಾಗ ಎಫೆಕ್ಟ್ ಆಪಿಸಿ ಊಲ್ ಎಫೆಕ್ಟ್ ಆಪಿಸಿ ಪ್ರಹ್ಲಾದ ನಮೋ ನಾರಾಯಣ ಚಾನ್ ಮಾಡ್ಬೇ
ಬೊಕ್ಕ ಬಾಕಿದ ಜೋಕ್ಲೆಗ್ ಕಲ್ಪರ ಸ್ಟಾರ್ಟ್ ಮಾಡ್ಬೋದು. ಪ್ರೊಪತ್ ಮಮ್ಮಿನಿ ದಿಸ್ ಇಸ್ ಪ್ರೀಚಿಂಗ್. ಏತು ಸಾಧ್ಯ ಹಾಕೊಂಡು ನಿಕ್ಲು ಇಲ್ಲದಾಗ್ಲಿ, ನಿಕ್ಲ ನೆರೆಕರೆದಾಗ್ಲಿ, ನಿಕ್ಲು ಫ್ಯಾಮಿಲಿ ಆಗ್ಲಿ ಪ್ರೀಚ್ ಮಂತೊಂದು ಹೋಗ್ಲೆ ಒಂಜಿ ದಿನ ಚೇಂಜ್ ಆಗ್ತಾರೆ ಖಂಡಿತ. ಓಕೆ, ನಿಕ್ಲು ಏತು ಪ್ರೀಚ್ ಮಾಡ್ಬಾರ ಕೃಷ್ಣಗೆ ಆತು ಖುಷಿ ಆಗ್ತದೆ. ಕೃಷ್ಣಗೆ ಭಾರಿ ಇಷ್ಟ ಪ್ರೀಚಿಂಗ್. ಅಂಚದು ಇತ್ತೆ ಪ್ರಹ್ಲಾದ್ ಮಹಾರಾಜ್ ಪ್ರೀಚಿಂಗ್ ನಮ್ಮ ನನ್ನ ಮಾತ ಕ್ಲಾಸ್ಮೇಟ್ಸ್ ನಮ್ಮವನ ಮಾಡೋದಿಲ್ಲ. ಇತ್ತೆ ಗುರುಗೂ ಮಸ್ತ್ ಬೇಜಾರ ಗರ್ವ ಬರೋದು. ಆ ಇಮಿಡಿಯೇಟ್ ಪ್ರಹ್ಲಾದ್ ಮಂಬಿನಿ ನಿನ್ನ ಮರಣ ಕೈತಲ್ ಬೈದ ಇತ್ತೆ ಬಾಕಿದ ಸ್ಟೂಡೆಂಟ್ ಅಂತ ಮತ್ತ ಫೋಡಿಗೆ ಆಗ ಗುರು ಬಂದೆ ನಿನ್ನ ಮರಣ ಕೈತಲ್ ಬೈದ. ಆನ ಪ್ರಹ್ಲಾದ್ ಡಿಸ್ಟರ್ಬ್ ಬಾಬುಜಿ ಪ್ರಹ್ಲಾದ್ ಟೋಟಲಿ ಫೋಕಸ್ ಆತೆ ದಾಲ ಡಿಸ್ಟರ್ಬ್ ಬಾಬುಜಿ. ಭಗವಂತ ಬಿನಿ ಈ ನಿನ್ನ ಅಮ್ಮೇರ್ ಪನ್ಲಗ ಕೇಂಜಡ ನಿಕ್ ಮಸ್ತ್ ಸಂಕಷ್ಟ ಬರ್ನು, ಮಸ್ತ್ ಪ್ರಾಬ್ಲಮ್ ಬರ್ನು. అయితే ప్రహ్లాద్ పంపిణీ నీకు లాగా అనిపారు. ఎస్ కరెక్ట్. ఆండ యానేన్న రియల్ ఫాదర్ భగవంత కృష్ణ ఆయన డిజర్వ్ మంతు నుంచి ಹಿರಣ್ಯಕಶಿಪುವನ್ನ ಅಮ್ಮೇರು ಆಂಡ ನಿಜವಾಯಿನ ಅಮ್ಮೇರು ಏರ್ಪಣ್ಣ ಕೃಷ್ಣ ಭಗವಂತ 500 ವರ್ಷದ ಬಾಲೆ. ఒక నేను నిజమైన ఫాదర్ మాతెర్నల ఫాదర్ ఇడీ బ్రహ్మాంಡದ ಫಾದರ್. ఒక ಮಾತೆರ್ನಲ ಈ ಕಷ್ಟವನ್ನು ಬಗೆಹರಿಸಲು ಹಾಗೆ ಇಂಚ ಬಂದ ಭಗವಂತ ಬಿನಿ ಪ್ರಹ್ಲಾದ್ ಮಹಾರಾಜ್ ಇದೊಂದು ಎಕ್ಸಾಂಪಲ್ ಇಟ್ಟು ಬಾರಿ ಇಟ್ಟು ಇದೆ. ಸೂರ್ಯ ಉದಯ ಆಪಿನ ದುಂಬು ನಮ್ಮ ದೀಪನು ಪೊತ್ತಾವ ಅಪಗ ನಂಗೆ ಅವು ದೀಪ ಬಾರಿ ಪ್ಲೆಜರ್. ಏಪ ಈ ಉದಯ ಜಾಸ್ತಿ ಆಗ್ಬೋದು ಅಪಗ ಸೂರ್ಯನ ಕಿರಣ ಜಾಸ್ತಿ ಬರ್ಬೋದು ಅಪಗ ನಮ್ಗೆ ಈ ಲೈಟ್ ಪ್ಲೆಜರ್ ಸಿಕ್ಕೋಣ ಇಚ್ಚಿ ಚಿಕ್ಕ ದೇವಣ್ಣಗ ನಿಜವಾದ ಲೈಟ್ ಸೂರ್ಯನ ಕಿರಣ ನಮ್ಮ ಈ ಒಂದು ಟೆಂಪರರಿ ಅವು ನಿಜವಾದ ಅಂಚೆನೆ ಜಗತ್ ಪಿತಾ ಫಾದರ್ ಆಫ್ ದಿ ಯೂನಿವರ್ಸ್ ಭಗವಂತ ಕೃಷ್ಣ ಅಪಗಿ ಆರ್ಡಿನರಿ ಪಿತಾ. ಆರ್ಡಿನರಿ ಅನ್ನಗ ನಮ್ಮ ಸೋ ಕಾಲ್ಡ್ ಅಪ್ಪ ಅಮ್ಮ. ಈ ಲೈಫ್ ಇಂದು ಅಪ್ಪ ಅಮ್ಮ ನೆಕ್ಸ್ಟ್ ಲೈಫ್ ಚೇಂಜ್ ಆಗ ಮುಂದೆ ಅಪ್ಪ ಅಮ್ಮ ದಿಗ್ಗುಜಾರಿ ಜಗತ್ ಪಿತಾ ಕೃಷ್ಣ. ಎಸ್ ಅಂಜ ಪ್ರಹ್ಲಾದ್ ಮಹಾರಾಜ್ ಬಂದಿನಿ ನೀವು ಎಂಚಿನ ಮಾದ ಕಷ್ಟ ಕೊರ್ಮಲೆ ರೆಡಿ ಇಲ್ಲ ಯಾಪನ್ನಾಗ ಎನ್ನ ನಿಜವಾಯಿನ ಅಪ್ಪ ಫಾದರ್ ಆರೇನು ಪ್ರೊಟೆಕ್ಟ್ ಮಾಡ್ಬೇಕು ಪನ್ನಗ ಅವು ಸ್ಟ್ರಾಂಗ್ ಕನ್ವಿಕ್ಷನ್ ಉಂಟು ಭಗವಂತ ಏನನ್ನು ಪ್ರೊಟೆಕ್ಟ್ ಮಾಡ್ಬೇಕು ಅಂತ ನೀವು ಎಂಚಿನ ಕೊರ್ಲೆ ಕಷ್ಟ
ఎన్న ఈ ప్రాణ పోండల వల్ల యాని చాంటింగ్ ఉంటావచ్చు అయితే ఉంది నీకెందుకు గురు ప్రహ్లాదకు పనిష్మెంట్ స్టార్ట్ ಮಾಡಬೇಕು last Prabhupada ಬಂಪೇರೆ but he could not remove even one hair from Prahlada's body ಕಷ್ಟಪರ ಸ್ಟಾರ್ಟ್ ಮಾಡ್ಬೇಕು ಆಂಡ ಒಂಜಿ ಕೂಜರ್ಲ ಬಂದಾರ ಆಯ್ಚಿಗೆ ఒక గురు కన్పేరు ప్రహ్లాదన ఈ రాజన కైతల్ ಒಂದು ಗುರು ಎಂಕ್ ಈ ಹುಡುಗಿ ಬರ್ಚಿ ಗುರುಕುಲ ಇವನ್ನ ದೇತೊಂಗ್ಲ ಇಂಬೆ ಇತ್ತಡ ಬಾಕಿ ಸ್ಟೂಡೆಂಟ್ಸ್ ಹಾಳು ಮಾಡ್ಬೋದು ಇವಾಗ ಗುರು ಹೊಡೆದು ಹೋಗ್ಬೇಕು ಎಸ್ ಹರೇ ಕೃಷ್ಣ ಏನಾದ್ರು ಪ್ರಶ್ನೆ ಉಂಟಾ मुख्य मुख्य भगवान सकल पदर विषय कृपा सिंधु जन पावने वैष्णव नमो नमः अनंत कोटि वैष्णव वृंद की जय नमाचार्य श्री हरिदास ठाकुर जी हरे कृष्ण धन्यवाद हरे कृष्ण।